ದೋಸ್ತಿಲೆ ಸುರು ಕದು ಸೊಲಮೇಲೆ ಸಂದಾಯ್ತ ಮಲ್ತೊಂದು ಟೈಮ್ಸ್ ಆಫ್ ಕುಡ್ಲ ಯೂಟ್ಯೂಬ್ ಚಾನಲ್ದ ಇನಿತ ಈ ಪುರ್ಲ ಸಂಚಿಗೆ ನಿಕ್ಲೇನ ಮೋಕಿಡೆ ಎತ್ಕೊಂಡೊಂದಿಲ್ಲ ಬಲೆ ಇನಿತ ಈ ಚಾರದಾದ ತಿರಿಯೊಂದು ವರ್ಕ ಇಲ್ಲಡ್ಲ ಸ್ವತಂತ್ರ ದಿನತ್ತ ಅಮೃತ ಉಚ್ಚಯದ ಗೌಜಿ ನಮ್ಮ ದೇಶ 1947 ಆಗಸ್ಟ್ 15 ಬ್ರಿಟಿಷರ್ನ ಆಡಳಿತದ ಸ್ವತಂತ್ರ ಪಡಿತಂದು ಆ ದಿನ ಮಾತಾ ಭಾರತೀಯ ನಾಗರಿಕರಿಗೆ ಭಾರಿ ಮಹತ್ವವಾಯಿನು ಪರಪೋಕುಡು ಒಂದು ಶಾಶ್ವತವಾದ ಉಲ್ಲೇಖ ಆತಂಡು ಇನಿ ನಮ್ಮ ಮಾತಾ 75ನೇ ಸ್ವತಂತ್ರ ದಿನನ ಆಚರಣೆ ಮಲ್ತಂದುಲ್ಲ ಭಾರತದ ಸ್ವತಂತ್ರಗಾದ 1857 1947 ಮುಟ್ಟ ನಮ್ಮ ಪಿರಿಯಕಲ್ ಮಸ್ತ್ ಸತ್ಯಾಗ್ರಹ ಅಂಚನೆ ಚಲಬಲಿ ಮಲ್ತದೇರು ಮುಕ್ಲಿನ ಪೊರಂಬಾಟದ ಫಲನೆ ಇನಿ ನಮ್ಮ ಆಚರಣೆ ಮಲ್ತುಂದಿಪ್ಪುನ ಆಜಾದಿ ಕಾ ಅಮೃತ ಮಹೋತ್ಸವ ಬ್ಯಾರದ ಉದ್ದೇಶದಿ ಒಂದು ಭಾರತಕ್ಕೆ ಬತ್ತಿನ ಬ್ರಿಟಿಷರ್ ಎಡ್ಡೆ ಮನಸ್ಸು ಇತ್ತಿನ ಭಾರತೀಯರೇನು ಮರ್ಲು ಮಲ್ತದ ವೈವಿಧ್ಯತೆರ್ದು ಏಕತೆಗೆ ಬದುಕೊಂದಿತ್ತಿನ ಭಾರತದ ರಾಜ್ಯರ ಪಗೆ ಪುಟ್ಟದ ದೇಶದ ಒಗ್ಗಟ್ಟನ್ನು ಹಾಳು ಮಲ್ತದ ಸುಮಾರು 200 ವರ್ಷ ಮುಟ ಆಳ್ವಿಕೆ ಮಲ್ತದ ಭಾರತದ ಮಾತಾ ಸಂಪತ್ತನ್ನು ದೋಚಿಯರು ಅಪಗ ಬ್ರಿಟಿಷರಿನ ಭಾರತದ ಗಿಡಪೆರೆ ಬೋಡದ ಮಸ್ತ್ ಸ್ವತಂತ್ರ ಪೊರಂಬಾಟಗಾರರು ರಾಷ್ಟ್ರೀಯ ನಾಯಕರು ದುಂಬು ಬತ್ತಿರು ಮಹಾತ್ಮ ಗಾಂಧೀಜಿಯರ್ ನಂಚಿನ ಅಹಿಂಸಾತ್ಮಕ ಪೊರಂಬಾಟ ಸುಭಾಷ್ ಚಂದ್ರ ಬೋಸ್ರ್ನ ಮಿಲಿಟರಿ ಪೊರಂಬಾಟ ಭಗತ್ ಸಿಂಗ್ ಮೇರ್ನ ಕ್ರಾಂತಿಕಾರಿ ಪೊರಂಬಾಟಲು ಭಾರತದ ಸ್ವತಂತ್ರ ಸಂಗ್ರಾಮದ ಸಾದಿನ ದುಂಬುಕೊನೊಂಡು ಸ್ವತಂತ್ರ ಭಾರತದ ಸುರುತ್ತ ಪ್ರಧಾನಿ ಜವಾಹರ್ಲಾಲ್ ನೆಹರು ಮೇರೆ 1947 ಆಗಸ್ಟ್ 15 ಕೆಂಪು ಕೋಟೆಡ್ ಭಾರತದ ಹೊಸ ರಾಷ್ಟ್ರ ಧ್ವಜನ ರಾಪದ ದೇಶದ ಬಗೆಟ್ ಪಾತಿರಿಯರು ಐಬೊಕ್ಕ ಭಾರತೀಯ ಸೇನಾ ಪಡೆತ್ತ ಜಾಥಾ ಇಂಚಿತ್ತಿನ ಕಾರ್ಯಕ್ರಮಲು ನಡತಂಡು ಈ ಪರಂಪರೆದ ಕಾರ್ಯಕ್ರಮಲು ವರ್ಷಗ ನಡತುಂದುಂಡು ಪ್ರತಿ ವರ್ಷಲ ಮಾತಾ ಕಡೆಟ್ಲ ಸ್ವಾತಂತ್ರ್ಯ ದಿನಾಚರಣೆದ ಪೊರ್ತುಡು ತ್ರಿವರ್ಣ ಕೊಡಿನ ರಾಪಬೇರು ಈ ಕೊಡಿತ್ತ ವಿಶೇಷದಾದ ಪಂಡ ಕೇಸರಿ ಬೊಲ್ದು ಪಚ್ಚೆ ಬಣ್ಣ ಇತ್ತದ ಬೊಲ್ದು ಬಣ್ಣದ ನರಟು 24 ಅಡ್ಡಿದ ಅಶೋಕ ಚಕ್ರ ಉಂಡು ಒಂದಿನ ಮಲ್ತಿನಾರು ಸ್ವಾತಂತ್ರ್ಯ ಪೊರಂಬಾಟಗಾರರು ಕವಿ ಅಂಚನೆ ಶಿಕ್ಷಕರಾಯಿನ ಪಿಂಗಳ್ಳಿ ವೆಂಕಯ್ಯ ಅಂಚನೆ ಒಂದೆಕ್ ರೂಪ ಕೊರ್ತಿನಾರು ಮೇಡಂ ಕಾಮ ಭಾರತದ ರಾಷ್ಟ್ರ ಕೊಡಿನ ಮಿತ್ತರಾಪಾವನ ಕಾರಣ ಪಂಡ ನಮ್ಮ ಪವಿತ್ರ ಭಾರತಾಂಬೆನ ಕೀರ್ತಿ ಬಾನುಗುರಾವುಡು ಶ್ರೇಷ್ಠವಾಯಿನ ನಮ್ಮ ರಾಷ್ಟ್ರದ ಧ್ಯೇಯೋದ್ದೇಶಲು ಮಾತಿಡ್ದಿಲ್ಲ ಮಿತ್ತರಾದ 4 ದೇಶದಿಕ್ಕು ತೂಪಿಲ ಕಾವುಡು ಪಂದು ಅಂಡ ಸ್ವಾತಂತ್ರ್ಯ ತಿಕ್ಕಿ ಬೊಕ್ಕ ಭಾರತ ಅನಕ್ಷರತೆ ಭ್ರಷ್ಟಾಚಾರ ಪೊಂಜೋಲಿನ ಸ್ಥಾನಮಾನ ಬಡತನ ಲಿಂಗ ತಾರತಮ್ಯ ಅಸ್ಪೃಶ್ಯತೆ ಪ್ರಾದೇಶಿಕ ಕೋಮುವಾದ ಇಂಚಿತ್ತಿನ ಮಸ್ತ್ ಸಮಸ್ಯೆಲಿನ ಸುರುಕು ಎದುರಿಸೋಡಿತ್ತಂಡು ಅಂಡ ಭಾರತ ಈ ಮಾತಾ ಸಮಸ್ಯೆನ ಎಡ್ಡೆ ರೀತಿಯಲ್ಲಿ ಎದುರಿಸಾದ ಯಶಸ್ಸು ಸಾಧಿಸಾದಂಡು ಒಟ್ಟಾರೆಯಾದ ಬ್ರಿಟಿಷರದ್ದು ಸ್ವತಂತ್ರತೆಗೆ ಬೊಕ್ಕ ಭಾರತ ದೇಶಡ್ ಮಸ್ತ್ ಬದಲಾವಣೆ ತೋಚಿದ ಬೈದಂಡು ಮಸ್ತ್ ಸಾಧನೆಗೆ ಸಾಕ್ಷಿಯಾತಂಡು ಈ ಸಾಧನೆ ಅಭಿವೃದ್ಧಿದ ಸಂಖ್ಯೆ ಸ್ವಾತಂತ್ರ್ಯ ಭಾರತದ ಹೆಚ್ಚು ಆವೊಂದು ಇಪ್ಪುಡು ಬದಲು ಏಪಲ ಕಮ್ಮಿಯಾಪುಚಿ ಒಲ್ಪ ಜನಕ್ಲೆಗ್ ಸ್ವತಂತ್ರ ಉಪ್ಪುಡು ಅಲ್ಪ ದೇಶದ ಅಭಿವೃದ್ಧಿ ಜನಕ್ಲಿನ ಅಭಿವೃದ್ಧಿ ಸಮಾಜದ ಅಭಿವೃದ್ಧಿ ಒಂಜಿ ಕುಟುಂಬದ ಅಭಿವೃದ್ಧಿ ಬುಡಂದೆ ಆವೋದಿಪ್ಪುಡು ಐಕ್ ಕಡೆ ಪಂದು ಇಚ್ಚಿ ನೆಕ್ ನಮ್ಮ ಭಾರತನೇ ಸಾಕ್ಷಿ ಮಾತಿರೆಗ್ಲ 75ನೇ ಸ್ವತಂತ್ರ ದಿನಾಚರಣೆದ ಮೋಕೆದೆ ಎಡ್ಡೆಪ್ಪರು ಇನಿತ ನಮ್ಮ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಬೊಕ್ಕ ಶೇರ್ ಮನ್ಪುಲೆ ಸುಳ್ಮೇಲೆ ಬಂದುಲೆ